ಹಲೋ ಫ್ರೆಂಡ್ಸ್, ಮೊದಲು ನಮಸ್ಕಾರ. ತೊಳೆತೆ 880 ಕ್ಯಾಶ್ ವಿಡ್ರಾಲ್ ಅನ್ಪಿನ ಪಂಡ ರೆಂಟ್ ಕೂಡ ಇರ್ತದೆ. ತೊಳೆತೆ ಕಾರ್ಡ್ ಪಾಡ್ದೇನು ಈ ಒಂಜಿ ದಿಕ್ಕು ತೊಳೆತೆ ಲ್ಯಾಂಗ್ವೇಜ್ ಸೆಲೆಕ್ಟ್ ಮಾಡ್ಬೋದು. ಇಂಗ್ಲೀಷ್ ಪಂಡದು ತೊಳೆತೆ ಕಂಟಿನ್ಯೂ ಕೇನದುಂಡದು ಪಿನ್ ನಂಬರ್ ಕೊಡು ನಮ್ಮನ್ನ. ಓಕೆ ತಿರ್ತು ಈ ರೀತಿಯ ಬಟನ್ ಉಂಡು ಪಿನ್ ನಂಬರ್ ಕೊರಿಯೇನು ಅಂದರೆ ಮೂಲ ಕಂಟಿನ್ಯೂ ಕೊರೋಡು. ಸೊ ಮೂಲ ನಿಕ್ಲೆಗ್ ಈ ಒಂದು ಈ ರೀತಿಯ ಆಪ್ಷನ್ ತೊಯ್ಬೋದುಂಡು. ಇಲ್ಲ ಇಂಕ್ ಕ್ಯಾಶ್ ವಿಡ್ರಾಲ್ ಬೂಡನೆ ಇಲ್ಲ ನಿಕ್ಲೆ ಏತ್ ಅಮೌಂಟ್ ಒಂದು ಮುಲ್ಪ ಬರೋದುಂಡು. ಎಂಕೊಂಜಿ ಏತ್ ಅಮೌಂಟ್ ಬೋಡು ನಿಕ್ಲೆ ಪಾಂಡ ನಿಕ್ಲೆ ಬೋಡ ಐನಾತ್ ತೊಳೆ ಯಾನಿತ ಎಂಟ್ರಿ ಮಲ್ತೆ ನನತೆ ಆತ ಬೋರ್ಡ್ ಪಾಡ್ದು ಕನ್ಫರ್ಮ್ ಕೊರ್ನಾಡು ಎಸ್ ಕೊರ್ನಾಡು ತೊಳೆ ಮತ್ತು ನಿಗ್ಲಿ ಪೈಸೆ ಬರೋದು ತೊಳೆ ನಾನು ತೊಳೆದ ಸೌಂಡ್ಗೆ ಏನೊಂದದ ತೊಳೆ ಈ ಒಂದು ರೀತಿ ಪೈಸೆ ಬರೋದು ಮೂಳೆ ತೊಳೆತೆ ಕೈದು ಪತ್ತೊಂದಲ್ಲ ತೊಳೆ ತೊಳೆ ಇಂಥದೊಳೆ ಕರೆಕ್ಟಾಗಿನ ಅಮೌಂಟ್ ಬರ್ತಂಡು ತೊಳೆ ಮೂಲಕ ರಿಸಿಪ್ಟ್ ಎಲ್ಲ ಬರ್ತಂಡು. ಓಕೆ, ಥ್ಯಾಂಕ್ ಯು. ಈ ವಿಡಿಯೋ ಇಷ್ಟ ಇಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರಲೆ ಎಂಚನೆ ಇಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ರಿ.